ಮಲ್ಪಾವುನಿ. ಬೊಕ್ಕ ಪ್ರಾಯದ ಏರಿಯ ತಕ್ಕದ ಬಿರ್ಚನೆ ಏರಿಯ ತಕ್ಕದ ಬಿರ್ಚನೆ ಈ ಬಳದೋದ ಹತ್ತದ ನಾಳೆ ನೆಲಟಿಲ್ಲ ಬುಡುದಿನಿ ಕೊರತುಲ ಬಾತಿರನು ಏರಿಯ ಇಲ್ಲಿಲ್ಲದೆ ಮುಟ್ಟಾವಣ ದಾಲ ಬೊಡ್ಚಿ ಈರ್ ಯಾನು ಬಾತರ್ನಾಗ ಮೂಲು ಎಂಜಿನ್ ಬಾಗುಲ್ನೆ ಅಣ್ಣ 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 ಮರ್ಲಾಲಿಕೋ ಯಾನ್ ಅಧ್ಯಕ್ಷ ಮಾರೆ ಅಧ್ಯಕ್ಷ ಡಬ್ಬಿಡ್ ಹೋಯ್ ಅಧ್ಯಕ್ಷ ಈತ ಮಲ್ತಲ್ಲ ಏರ್ಲ ಬ್ಯಾಡ್ರಿ ಅಜ್ಜಿ ಯಾನ್ ಅಧ್ಯಕ್ಷ ಹೆಚ್ಚು ಸಾವಿ ಆತನ ಮೇಲಕ್ಕೆ ಬರೋದುಂಟು ಮುನಿ ಇರ್ತು ಅಂದು ಒಂಜಿ ಪ್ರಾಯದ ಬರಬ್ಬೆ ಆ ಒಂಜಿ ಜವನ್ನಿ ಪೊಣ್ಣನ ಮೇಲ್ದ ಮಿತ್ತು ಊರ್ನಾಗ ನಿಖಲ್ ಬರ ಸೈತಾರೆ ನಿಖಲು ಒಂತಲೆ ಅಧ್ಯಕ್ಷ ಯಾನು ಅಧ್ಯಕ್ಷ ನಾನು ಮನ್ಪೆ. ಅಧ್ಯಕ್ಷ ತಿಕ್ಕ ಮಗ ಅವರಿಯೇ ಅಧ್ಯಕ್ಷ ನಿಂಬೆರೆ ಇನ್ನ ಯೋಜನೆ ಇದು ಬಂತಾರತ್ತ ಜನಕ್ಕಳು ಆಯ್ಕೆ ಮಲ್ಪೆರ ಬುಡ್ಪೆರ ಎಲ್ಲ ಎನ್ನ ಯೋಜನೆ ಒಲ್ಪ ಅಣ್ಣ ಜನಗಳಿಗೆ ತಪ್ಪು ಕಲ್ಪನೆ ಕೊಡ್ತೀನಿ ಯೋಜನೆ ಏನು ಮಾಡ್ದೇನ ಒಲ್ಪ ಉಂಡಾಯ್ತು ಇಜ್ಜಿ ಹಾ ಎಲ್ಲ- 5,000 ಕೋಟಿ ಬಂಡ ಒಲ್ತು ಕೊಡ್ತೀನಿ ಆಂಡ್ ಎಲ್ಲ ಈ ಆಯ್ಕೆ ಒಲ್ಪರ್ದಾನ ಕೊಂತ ಕೊರ್ಪೆ ಒಲ್ಪ ಐದು ಐದು ಪುರಾವೆ ಕೊಡು. ಬೇರೆ. 5,000 ಮುದ್ದೆ ಪುರಾವೆ ಎನ್ನ ಎನ್ನ ಯೋಜನೆಗೆ ಪುರಾವೆ ಆಯ್ದಾಯ್ತಿನ ಸಾವಣ ಕೊರ್ಪಣೆ ಯಾನ್ ಅಧ್ಯಕ್ಷ ಎನ್ನ ಯೋಜನೆಗೆ ಪುರಾವೆ ಯಾನು ಕೊರ್ಪೆ ಜನಕ್ಕುಲ ಕೇನಡಿ ಅನ್ನಡ ಉಂಟಾದು ಆಯಂಚಿಲನಿಕೆನ್ನ ಅವಾಗ ಅಧ್ಯಕ್ಷ ಬೆಲೆ ಇದ್ದೆ ಓ ಆಯಂಚಿಲನಿಕೆನ್ನ ಆಯನ ಯೋಜನೆಗೆ ಪುರಾವೆ ಉಂಡ ಕೇಳಿ ಮುದ್ದಣ್ಣರೆ ಈರ್ ಪೋಲೆ ಎಲ್ಲ ಆಯ್ಕೆ ಯಾರು ನೆಂಕ್ಲ ತೆರಿಪಾವ ತೆರಿಪಾವ ಇಂಬೆ ಬರ್ಪೆ ಇಲ್ಲಡೆ ಈರ್ಪೊಲಿ ಕಡಪುಡ್ಲೆ ಈರ್ಪೊಲಿ ಈರೆಗೆ ಧನ್ಯವಾದ ಈರ್ನ ಏರ್ಲ ಲಕ್ಕೊಡ್ಡು, ಸರ್ವಾಂಗೋಗ್ಲ ಏರ್ಲ ಲಕ್ಕೊಡ್ಡು. ಸಾಷ್ಟಾಂಗ ನಮಸ್ಕಾರ. ನಿಗಲು ನೆಡ್ಡೆ ಮಲ್ಪಾಡು ಗೊತ್ತಾಯ್ತಾ? ಹಾವಣ್ಣ. ಆ ಪ್ರಾಯದ ಮಿತ್ತ ಮಿತ್ತ ಕೈವಾಡ ಚೇರ್ಲ ಅಂದ. ಅಭಿಮಾನಿಲು ಮಾತಾಡ್ಲ ಕುಲ್ಲೆ ಇದೇ ಎರಡು ಜನ ಕಾತುಗುಲ್ದೇರ ಹಾ ಅವೇ ಬರ್ಪೇನ್ ಬರ್ಬೇಡಿ ಯಾನ್ ಯಾನ್ ಬೋಡ್ಲ ನಿಗುಲಾಪನೆ ಮಾರ್ಗದ ಬರಿಟೆ ಉಂಟುಲೆ ಹಾವು, ನಾವೇ. ಅವ ಹಾವು. ಬಕ್ಕ ಜಾತಂದು ಮಾತಾಡ್ಕ ಹಾವು, ನಾನೇ ಇರೆ ಲೆಪ್ಪು ಜಪ್ಪ. ಆವೇನ ತೂವನುಗ ಬಕ್ಕ ನೆಟ್ಟೆ ಪೋಲಿ, ಐತೆ ಐತೆ. ಆ ಜನ ಪೋಲ್ ಬುಕ್ಕ ಓಡೆ ಮಾರ್ಯಾರ ಇರಿ. ನೀರ್ ದಾಯಿಗೆ ಪೊಕ್ಕಡೆ ಗಡಿ ಬಿಡಿ ಅಂತ ಉಂತ್ಲಿ ಅತ್ತಿ ನಿಕ್ಲೆಗ್ ಪೊದುನಿಗೆ ಅಂಟು ಮಾಲ್ಪೇರೆ ಬರ್ತದೆ ಅಂಚತ್ತ ಐನೂದು ಐನೂದು ಬಂಗಾರ ಕೊರ್ಪೇರು ಎಂಚಿನ ಬಂಗಾರ ಕೊರ್ಪೇರು ಮಂಡಿ ಒಟ್ಟಿಗೆ ಇಂಚನೆ ಆಪುಣ್ಣ ಆರೆ ನಿಗಂಟ ಆರೆ ಬರ್ಪೇರು ಆರೆನ್ ಶುರು ಕಡಪುಡು ಪಂಜೋನ್ ಓಕೆ ಧನ್ಯವಾದ ಅವೇ ಧನ್ಯವಾದ ಬತ್ತನಿಗೆ ಈರು ಪೋಲಿ ಈ ತಾಯರೆ ಕಾರಣಲ್ಲ ಈರಿ ಯಾನ್ ಇಂಚಿನ ಯಾನ್ ದಾದ ಮಲ್ತೇರಿ ತೂದು ಮುಕುಳು ಇತ್ತು ಚೊರೆ ಮಲ್ತು ನೀರು ಪೋಲಿ ಈರ್ಪೊಲಿ ಈರೆ ಬೊಕ್ಕ ಐನೂದು ಆವ್ ಆವ್. ಈರ್ಪೊಲಿ ಈರೆ ನಿಗಂಟ ಈರೆ ಈ ಪಂಚಾಯಿತಿ ಕಟ್ಟೆಗೆ ನೀನೆ ಇನ್ನು ಆ, ಆಯ್ತು ಆಯ್ತು ಇಲ್ಲಿಗೆ ನೀನೆ ಈರ್ಪೊಲಿಕ್ಕೆ ಅವೇ ಛೇ ನಿನ್ನ ಪುಂಜು ಅಂತ ಇಂಚಿನ ನೆನೆತೆ ಮಾರೆ ಐನೂದು ಬಣ್ಣಕ್ಕೆ ಪುಂಜು ಮಾರೆ ಛೇ ಓ ಐನೂದು ಐನೂದು. ಅವು ತಿಂಗಳು ತಿಂಗಳು ಪಂಜಿನಾಗಲಿ ಕೊರಪುಣ ಯೋಜನೆ ಅವು ಸೇನೆ ಮೇರೆ ಇಡಲಿ ಮುಳ್ಳು ಸಭೆ ಕೊರಿ ನಿರೂಪಣೆ ಆಲ್ಪಂಗ ಪಿರವರಿ ಅಧ್ಯಕ್ಷರು ತೀರಿದ್ಯ ಆ ಜನ ಪ್ರಾಯದಾರ ಪಾತೆರ್ ನೀರ್ಲ ಪಾತೆರ್ ನಾನು ಪಾತೆರ್ನತ್ತನ್ನ ಯಾನ ಯಾನ ಪನ್ನೆಟ್ಟು ಓವು ತಪ್ಪುಂಡು ಯಾನ ಪನ್ನೆಟ್ಟು ನಿಕುಲು ಕೇಳ್ನೆ ಯಾನ ಐಕ್ ಯೋಜನೆ ಜನಕ್ಕುಲೇನು ಮಂಗೆ ಆಲ್ಪುಣ ಪಾತೆರ ಮಂಗೆ ಮಲ್ಪುಣತ್ತನ್ನ ಬೊಕ್ಕ. ಏರ್ ಪಣ್ಣ ಮಂಗೆ ಈರು ಪೊಂಜನಕ್ಲೆಗೆ ಐನೂದು ಕೊರ್ಪೆ ಕೊರ್ಪೆ ಅನ್ನ ಪಂಡೆ ಕೇಳ್ನೆ ಹಾ ಯಾನ್ ಪೊಂಜವ ಅಂಜೋವ ಆಂಜೋ ಅಪಗ ಯಾನ್ ಒತ್ತೆರೆಜ್ಜ ಉಂಡು. ಬೊಕ್ಕ ಈರು ಪೊಂಜನಕ್ಲೆಗೆ ಕೊರ್ಪುಣ ಆಂಜನಕ್ಲು ಒತ್ತು ಜರೇರಿಗೆ ಬೊಕ್ಕ, ಓ, ಓ. ಆಂಜನಕ್ಲೆ ಮರಳುಡು ಒತ್ತು ಓ, ಬೊಕ್ಕ ಯಾನ ಪೊಂಜವನಕ್ಲೆ ಕೊರ್ಪೆ ಪಂಡೆ ವಾ ಪೊಂಜವನಕ್ಲೆ ವಾ ಪೊಂಜ ವಾ ಪೊಂಜ ಐನಿಕೇನ್ ಬಲ ಬಾಚು ಕಂದನಿಪ್ಪರ ಬಲ್ಲಿ ಜೋಕುಲಿಪ್ಪರ ಬಲ್ಲಿ ಪೊಂಜೋ ಒರ್ತೆಪ್ಪೊಡು ಇಲ್ಲಿಪ್ಪರ ಬಲ್ಲಿ ಜಾಗೆಪ್ಪರ ಬಲ್ಲಿ ಆಸ್ತಿಪ್ಪರ ಬಲ್ಲಿ ಪೊಂಜ ಓಡಿದ್ರೆ- ಯಾನ್ ಕೊರ್ಪುಣ್ಣೆ ಜಿನ್ ಪಣ್ಣೊಲಿ ಅತ್ತ ಅತ್ತ ಪೊಂಜೋ ಇಲ್ಲಿ ಪೆರಲ್ಲಿಗೆ ದೇವಸ್ಥಾನ ನಟೊಂದಿ ಪೋಡ ಕಂಡನಿ ಪೆರಳಿ ಈ ಜನ ಐನೂದು ಬಂಗಾರ ತಿಕ್ಕೊಂಡು ಕಂಡನೆಲ್ಲ ಏತು ಜನ ಕೆರೆ ಏರಿ ಬುಕ್ಕ ಆ ಪೊಂಜೋ ಖಂಡಿತ ಗಿರು ಆ ಜನ ಐನೂದು ಪಣ್ಣಗನೆ ಪೊಂಜೋ ಆಡಿ ಬಿಡ್ತುಂಡು ಬೊಕ್ಕ ಬೊಕ್ಕ ಎಂಕ್ ಬೇಜಾರಾಯಿನೆಂಜ ಗೊತ್ತುಂಡ ಏನನ್ನ ಅರಿತ ವಿಷಯ ಪಾತೆರ್ರೆ ಬುಡ್ಜಿ ಬಾರೆ ಯಾನ ಅರಿಕ್ ಕೈ ಪಾಡ್ದಿಟ್ಟಿತ್ತೆ ಓ ಅರಿತ ವಿಷಯಲುಂಡ ಅವಂಚಿನ ಅರಿ ಎಂಚಿನ ಆ ಮಾತೆರೆಗ್ಲ ಅರಿ ಕೊರಡುಂದಿತ್ತೆ ಧರ್ಮವು. ಬುಕ್ಕ ಈರಿ ಅರಿ ಹಾಕ್ಲೆ ಕೊಂಡು ಈರೆಗೆ ಬುಕ್ಕ ಎಂಕ್ ಇತ್ತು ನಾವು ಯಾವು ವನಸ್ದ ಅರಿ ನುಪ್ಪು ಅವು ಈರ್ನ ಇಲ್ಲ ಅರ್ತನಾರಿ ನೀರು ಅಕ್ಲೆ ಕೊರಂಡ ಈರಕ್ಕೆ ದಾದ ಅಲ್ಪ ಯಾನ ದೇಶಕ್ಕೆ ಬೋಡಾದ ಬೆನ್ ಇಲ್ಲ ದತ್ತಣ್ಣ ಬುಕ್ಕ. ಒಂದು ಪಾಪದಾಗಲು ಬೆಂದದ ಕೊಳತನ ನಮಕ್ ಒಂಜಿ ತೆರಿಗೆಗೆ ಬಂಡದ ಬರ್ಪುಂಡತ್ತ ತೆರಿಗೆಗೆ. ತೆರಿಗೆಗೆ ಅತ್ಯ ತೆರಿಗೆಗೆ ಆ ತೆರಿಗೆ ಬತ್ತನೆಟ್ಟು ಒಂಜಿ ಪಾಲನ ಕೊರ್ಕ ಕೊರ್ನಾಗ ಮಾತ್ರ ಕಲ್ಲೆಲ್ಲ ಗುಗ್ಗುರ್ಲ ಇಪ್ಪುಂಡು ಅವು ಆಕಲೆಗೆ ಒಂಚೂರು ಬೇಲೆ ಆವಡತ್ತ ಇಲ್ಲಲ್ ಕುಲ್ಲುದು ಈಜಿನ ಧರ್ಮಗು ಅರಿ ಕೊರಿಯರ್ನ ಮನ್ಪುಜೆ ಐನ್ ಪೆಜ್ಜು ಒಂದು ಕುಲ್ಲ ಅಣ್ಣ ಎಡ್ಡೆ ವಿಷಯ ಈರ್ನ ಯೋಜನೆ ಜನಕ್ಕಳಿಗೆ ಗೊತ್ತಾಂಡು ಆಯ್ಕೆ ಮಲ್ತೇರ್ನ ಎಂಕ್ಲ ಬತ್ತ ತೆರಿಪಾವ ನಿಗ್ಲು ಪೋಡು, ಈರ್ ಪೋಡು ಅದು ಈರಿಗೆ ಮಾಹಿತಿ ಕೊರ್ಪ ಎನ್ನ ದಂಟೆನ್ ಮರ ಪೊಡ್ಚಿ ಇಜ್ಜಣ್ಣ ಇಜ್ಜಣ್ಣ ಈರ್ನ ದಂಟೆಡೆ ಈರೆಗೆ ಪಾಡ ಇರು ಪೋಲೆ ಅಭಿಮಾನಿಲೇ ಆಡಣ್ಣ ಅಭಿಮಾನಿಲು ಉಳ್ಳೇರು ಪೊಲಿ ಪೊಲಿ ಈರು ಪೋಯಂಡಾಳ ಈರ್ನ ಅಭಿಮಾನಿಲು ಪೋಪುದು ಈರು ಪೊಲಿ ಅವು ಏರ್ಲ ಆವು. ನನ್ನ ನಿಕಲು ಮನಸ್ಸು ದೆತ್ತೊನೊಡ್ಚಿ ದೆತ್ತೊಂಜೆರನ್ನ. ನಮ್ಮದ ಆನಂದ್ ಎಲ್ಲಂಜಿ ನೆಕ್ ಉತ್ತರ ಕೊರಡೆ ಪದಿಮೂಜೆ. ನೆಕ್ ಉತ್ತರ ಪದಿಮೂಜೆಕ್ಕಲ್ಲ ನಮ ಕೊರಡೆ ಹದಿಮೂಜಕ್ಕೆ ಅಂಜಿನ ಉಳಾಯಿಲೆ ಪುಣ್ಯರು ಪೊಲೆಯವರ ಬಡ್ತಿ ಪದಿನಾಜಕ್ಕೆ ಕೊರ್ಕ ಹದಿನಾಜೆ ಕೊರ್ಕ ಸೇರ್ಸಾಗ ಕೊರ್ಪಿನ ಬಿಡ್ಚಿ. ಮಂದೆ ಮಾತಾಕೆ ನೋಡಿನಿಕೆ ಒಲ್ಜಿ ಪಾತಿರೋ ಗೆಂದು ಬತ್ತಿ ಬೊಕ್ಕ ತೂಕ ಪಲ್ಪಿ ಪಾತಿರೋ ಗೆಂದು ಬತ್ತಿ ಬೊಕ್ಕ ತೂಕ ಪಲ್ಪಿ ಮಾತಿರೋ ನೂದು ಸಾರಾಂಗ್ ಕೊರ್ದು ಗೆಲ್ದು ಬರುವೆರು ನೂದು ಸಾರಾಂಗ್ ಕೊರ್ದು ಗೆಂದು ಬರುವೆರು ಲಕ್ಷ ಕೋಟಿ ಪನವು ಮಲ್ತು ಬದುಕು ಕಟ್ಪಿರು ಮಲ್ದೆ ಮಾತಾಕೆ ನೋಡಿನಿಕೆ ಒಂಜಿ ಪಾತಿರು ಗಿಂದು ಬತ್ತಿ ಬೊಕ್ಕ ತೂಕ ಪಲ್ಪಿ ಪಾತಿರು ಕೇನುರೇ ಬಾಚು ಓ ಕಾರ್ಯಕ್ರಮ ನಮ್ಮ ಒಂಜಿ ಎಡ್ಡೆಡಾವು ಒಂದು ಯೋಜನೆ ಬಾಡಿ. ನಮ್ಮ ಊರು ಒಂಜಿ ಎಡ್ಡೆ ಮಲ್ಪುನದಾಲ ವಿಸಯ ಕೊರ್ಕಂದಿತ್ತಿನ ಮುಕ್ಕುಲು ದಾನೆಕ್ಕು ದಾನೆ ಮಲ್ತೊಂದು ಊರು ಲಗಾಡಿ ಮಲ್ಪುನನೆ ಬಾತಿರುನತೆ ನಮ್ಮ ಊರದ ಜನಕ್ಕುಲು ಎಡ್ಡೆ ನಮ್ಮ ಊರದ ಪುದರೊಂಜಿ ಪತ್ತೂರುಡು ಪಟ್ಟದ ಬರೋಡು ಆ ಮೂಲಕ ನಂಕಲೊಂಜಿ ಪುದರಾವುಡು ನಮ್ಮ ಆಸೆ ಇಡಿತ್ತ ಅಂದ್. ಅಣ್ಣ ಮುಕ್ಕುಲು ಮುಕ್ಕುಲ್ನ ಸ್ವಾರ್ಥಗೂ ಬೋಡಾದು ಮಾತೆರೆಲ್ಲ ಬಲಿ ಕೊರಿಯ ತೂವೊಂದುಲ್ಲೆರು ಅಪಗ ನಮ್ಮ ಆಲೋಚನೆ ಎಲ್ಲ ಪೊಡು ಏರು ನಮ್ಮ ಜನಕ್ಕಳು ಸೇರಿದ ಆಲೋಚನೆ ಮಲ್ಪಡ ಏನಂದು ಮುಗುಳಿತ ಧರ್ಮದ ಕೊರ್ಪೆ ಧರ್ಮದ ಕೊರ್ಪೆ ಅನ್ಪಿರತ್ತ ಏರ್ನಿನ ಮುಗುಳು ಕೊರ್ಪಿನಿ ಆತ ನಮ್ಮಿನ ನಂಬಿಕೆ ಕೊರ್ಪುಣೆತ ಒಂಜಿ ಕೂಡ ಒಂಜಿ ಪ್ರಾಯದಾರ ಬಂಟೆ ಮಾರ್ಗ ಆಗಿಲ್ಲ ಅಲ್ಪ ಮಾರ್ಗ ಆಗಿಲ್ಲ ಮಲ್ತದ ಅದ ಸುಕೊಂಡು ಇತ್ತರ ಗುಂಡಿ ಕೊರ್ಪುಣು ಮುಚ್ಚೋಡ ಆಯ್ನತ್ತ ಸುರುಕು ಅಂದ್. ಅಪಗ ಮುಕುಳು ಅಕಲಿ ಎಡ್ಡೆ ಆಪುಣ ವತ್ತಂತೆ ಅಗಲಿಗೆ ಕಾಸು ಮಲ್ಪುಣ ಯೋಜನೆ ಎತ್ತಂತೆ ಜನಕ್ಕುಲಿನ ಎಡ್ಡೆ ಮಲ್ಪುಜೇರು ತೂಲೆಣ್ಣ ಇತ್ತೆ ರಾಜಕೀಯ ಪಂಡ ಎಂಚಿನವು ಎಂಚ? ಕೆಲವು ಪಂಪೇರು ರಾ ಪಂಡ ರಾವಣೆ ಜಾ ಪಂಡ ಜರಾಸಂದೆ ಬುಕ್ಕ ಕೀ ಪಂಡ ಕೀಚಕೆ ಯಾ ಪಂಡ ಯಮೇನ್ ಅಂದ. ನಿಜವಾಯಿನ ರಾಜಕೀಯ ಪಂಡ ಅರ್ಥದಾದ ರಾಜ್ಯದ ಜನರ ಯಶಸ್ಸನ್ನು ಕೀರ್ತಿಯತ್ತ ಕೊಂಡು ಹೋಗುವುದು ರಾಜಕೀಯ ಅಂದ. ಅತೆ ಇತ್ತ ನೇರ ನೆನಪು ದಿಪ್ಪುಜೇರನ್ನ ದೇಶ ಮುಕ್ಕುಳು ರಾಜ್ಯವನ್ನು ಉದ್ಧಾರ ಮಲ್ಪೆರ ಬತ್ತನಕ್ಲ ಮುಕ್ಕುಳು ಜನಕ್ಕುಲನ್ನು ಉದ್ಧಾರ ಮಲ್ಪನಕ್ಲನ್ನ ಮುಕ್ಕುಳು ದಾದ ಮಲ್ಪೊಡುತ್ತುಂಡು ಎಂಜ ಮಲ್ಪೊಡು? ಮುಕ್ಕುಲ್ನ ಇಲ್ಲಾಲ್ ಹಿಡ್ದು ಮುಕ್ಕುಳು ಸುರುಕುಂದು ಕೇನೋಡು ದುಂಬು ಕೊರೋಡು ಹಾ. ಗೆಲ್ತು ಬತ್ತಿ ಬುಕ್ಕ ಕೊರ್ಪುನತ್ತು ಸುರುಕು ಕೊರ್ದು ಬುಕ್ಕ ಗೆಲ್ತದ್ದು ತೋಜಾವುಡು ಅಂದ. ಧರ್ಮೋಗು ಮುಕ್ಕುಳು ಒಲ್ಪಾಡ್ದು ಕೊರ್ಪುನು ಹಾ. ಒಂಜಿ ಯಜಮಾನ ಅನ್ಲ ಆತೆ ಅಂದ ಆಯೆ ಆವಾರದ ಸಂಬಳೋಡ ಆಯಗೆ ತಿಕ್ಕನೇನು ಮಾತ್ರ ಬೇಲೆ ದಕ್ಲೆಗೆ ಸಂಬಳ ಕೊರು ಎತ್ತಂದೆ ದುಂಬುದ ಗಂಟುತ್ತಿನೇನು ದೆತ್ತದ ಸಂಬಳ ಕೊರ್ಪೇನ ಖಂಡಿತ ಹೊರೈ ಅಪ ಕಂಡ ಮುಕ್ಕುಳು ಧರ್ಮೋಗು ಕೊರ್ಪೇರ್ನಂಡ ಮುಕ್ಕುಳು ಮುಲ್ಪ ಆತ್ ನಿಂಗುಣ ಒಂಜಿ ವ್ಯವಸ್ಥೆ ಮಲ್ತದೇ ಬರ್ಪೇರ್ನ ಅರ್ಥ ಖಂಡಿತ ಅತ ಮುಕ್ಕುಳು ಧರ್ಮೋ ಕೊರ್ಪುಂಡ ಒಯ್ನು ಕೊರೋಡು ಒವು ಕೊರೋಡು? ಒಯ್ನು ಕೊರೋಡು ನಿಜವಾದ ನರಮ್ಮನೆಗೆ ಅಗತ್ಯವು ಒವು ಶಿಕ್ಷಣ ಆರೋಗ್ಯ ಇಂದಿನ ರಡ್ಡಿನ ಧರ್ಮ ಕೊರ ಪ್ರಯತ್ನ ಮಲ್ಪಡು ಶಿಕ್ಷಣ ದಾಯ ಕೊರಡು ದಾಯ. ಏತೋ ಜನ ಕಲ್ಪೆರೆ ತೀರಂದೆ ಕಲ್ಪೆರೆ ಆವಂದೆ ಅಕಲ್ಟ ಇತ್ತಿನ ಪ್ರತಿಭೆನ ಅಕ್ಲು ಸ್ವತಃ ಅಕ್ಲೇಕೆ ರೊಂದುಲ್ಲೇರು ಅಂದ್. ಅಂಚಿನ ಅಕ್ಲೆಗೆ ಉಚಿತ ಶಿಕ್ಷಣ ಕೊರ್ಲಿ ನಮ್ಮ ರಾಜ್ಯಡು ಪ್ರತಿಭಾನ್ವಿತರೇರುಲ್ಲೇರ ಅಕ್ಲೆಗೆ ಅವಕಾಶನು ಉಚಿತವಾದ ಕೊರ್ಲಿ ಏರು ಉದ್ಯೋಗ ಇಜ್ಜೇರ ಆ ಉದ್ಯೋಗ ಸೃಷ್ಟಿ ಮಲ್ತು ಕೊರ್ಲಿ ಅಪಾಗ ಉದ್ಯೋಗ ತಿಕ್ಕಂಡ ಅಕ್ಲು ಬೆನ್ಪುಜೇರ ಬೆನ್ಪೇರು. ಆ ಬೆಂದಿನಗ್ ಸರಿಯಾದ ಸಂಬಳ ಕೊರ್ಲಿ ಅವು ಮಲ್ಪಡಾಯಿನ ಬೇಲೆ ಆರೋಗ್ಯ ಜೋಕುಲಿಡ್ದು ಬತ್ತಿನ ಪ್ರಾಯದಾಗ್ಲೇ ಮುಟ್ಟ ಪ್ರತಿಯೊರಿಯಗಳ ಅಗತ್ಯವಾಯಿನ ಒಂಜಿ ಮೂಲ ಸೌಕರ್ಯ ಐನು ನಮ್ಮ ಧರ್ಮಾರ್ಥ ಕೊರೋಡು ಕೊರಡು. ದಾಯ ಕೊರೋಡು ಏರೇ ಕೊರೋಡು ಅಂದ್ ಇಲ್ಲ ಆಲೋಚನೆ ಅಲ್ಪಡು ಬಡಿಪತ್ತಡು ಏರುಲ್ಲೆರ ಏರಿಗೆ ಆರೋಗ್ಯಗೂ ಬೊಡೆ ನಿದ್ದೆತೋನೇರ ಆ ಪೂಜ ಅಂಚಿನ ಅಕ್ಲೆಗ್ ಕೊರ್ಲಿ ಆತ ಹಾ. ಮುಕ್ಕುಳು ಮುಂದೆ ಈ- ಈತ್ ಪಂಡೆರತೆ ಹಾ. ಯಾನೊಂಜಿ ನಿಘಂಟು ಮಲ್ತೆ ಮುಕ್ಕುಲೆನ್ ತೂನಗ ಹಾ. ಯಾನೊಂಜಿ ಪಕ್ಷೇತರ ಅದು ಉಂತು ನೆಂಚಾವು ಸಬ್ಬಾಸ್. ಎನ್ನಲ ಉಂಡು, ಎನ್ನಲ ಉಂಡು. ಇತ್ತೆ ಈ ಪಕ್ಷ ತರದ್ದು ಉಂತೆಂಡ ಗೆಂದನ ದಾದ ಕೊರುವ? ಅವು ಕೇಳ್ನಿ, ಮುಕ್ಕುನು ಒಂಜಿ ಜನ ಬಂಡನೆ ಯಾನ್ ಇಲ್ಲು ಕಟ್ಟದು ಕೊರ್ಪೆ ಆಂಜನಕ್ಲೆಗ್, ಈ ಜನ ಬಣ್ಣಿ ಯಾನ್ ಪೊಂಜನಕ್ಲೆಗ್ ದುಡ್ಡು ಕೊರ್ಪೆ. ಅಪ್ಪ ಪೊಂಜನಕ್ಲೆ ಕೊರ್ನ ಆಂಜನಕ್ಲು ಮುಕ್ಲಿ ಗೊತ್ತೋರ್ಚ, ಆಂಜನಕ್ಲೆ ಕೊರ್ನ ಪೊಂಜನಕ್ಲು ಒತ್ತೋರ್ಚ. ನಮ್ಮಂಚತ್ ಯಾನ್ ಕೊರ್ಪುನೇನಿ ಪಂಡೇನ ಎಂಕ್ ಪೊಂಜನಕ್ಲು ಆಂಜನಕ್ಲು ಮಾತ ಜೋಕುಲು ಸಮೇತ ಒತ್ತು ಬೇರು. ಯಾನ್ ಗೆಂದದ ಬತ್ತನ ಗಂಗಾಸರ ಧರ್ಮೋ ಕೊರ್ಪೆ. ಗಂಗಾಸರ ಅಂಡ ಪೊಂಜನಕ್ಲ ಅರ್ಪೇರು, ಆಂಜನಕ್ಲ ಅರ್ಪೇರು, ಜೋಕುಲ್ಲ ಅರ್ಪ. ಇತ್ತೆ ಕೆಲವುದ ಪಕ್ಷೇತಾರೆ ನಾವು. ಇಂದು ನನ್ನ ಬಾಕಿದಾಗಲಿಗೆ ಧರ್ಮ ಕೊರ್ಪೆ ಅಂಟಿತ್ತು, ಈ ಮೇಟ್ ಪಣವ್ ದೆತ್ತೊಂಡಾಗ್ಲಿಗೆ ಏರ್ ಸಾರ ಉಂಡಾಯ್ಕ್. ಅಣ್ಣ, ಇತ್ತೆ ಮಾತ ಧರ್ಮ ಕೊರ್ಪೇರು ಪಂಡದು ಏರ್ ಸಾವನು ಗಂಗಾಸರ ಗೆತ್ತ ದಯ ಗಂಗಾಸರ ಏರ್ ಸಾವನು ಪರ್ಪುನಾಯ ಒಲ್ಪನ್ಲ ಪ್ರತಿಭಟನೆ ಅಲ್ಪೇನ ಮಲ್ಪುಜೆ. ದಯ ಪಂಡ ಸಾರ್ವಜನಿಕ ಅದುಂಬೆ ಪರ್ಪೆಂದು ಗೊತ್ತಾಪುಂಡು, ಐಕ್ ಪಡದು ಪ್ರತಿಭಟನೆ ಅಲ್ಪುಜೆ. ಎಟ್ಟೆ ವಿಷಯ. ಅಂಚ ಇತ್ತೆ ಅಪಗ ನಮ್ಮ ಈಡೆಗೆ ಮುಂತಾದ ಜನಕ್ಕುಲೆಗ್ ನಮ್ಮ ಒಂಜಿ ಎಚ್ಚರಿಕೆ ಕೊರಡು. ನಮ್ಮ ಒಂಜಿ ಆಸೆಗ್ ಅತನ ಬುಕ್ಕೋರೆನ ಅಮಿಷಗು ಬಲಿಯಾಪಣತ್ ನಮ್ಮ ಊರುನು ಏರು ಎಡ್ಡೆ ಮಲ್ಪುವೆರ, ಏರು ಜನ ಹಿತ ಕಾತೊಂದು ಬರ್ಪೇನ, ಏರೆಗ್ ಜನಕುಲೆನ್ ಎಡ್ಡೆ ಮಲ್ಪೊಂದು ಮನಸ್ಸುಲ್ಲ ಅಂಚಿನಕ್ಲೆಗ್ ಪ್ರಾಮಾಣಿಕವಾದ ನಿಗಲ ಒಂಜಿ ಅಮೂಲ್ಯವಾಯಿನ ಮತನು ಕೊರ್ಲೆ. ಆಯೆ ಐನು ಕೊರ್ಪೆ ನೀನು ಧರ್ಮೋ ಕೊರ್ಪೆ ಪನ್ಪುನ ನಂಬೊಡ್ಚಿ. ಈತ ಜನ ಧರ್ಮೋ ಕೊರ್ಪೆಂದೆ ಪನ್ಪುನ ತಂದೆ ಒರಿಯಾನ್ಲ ಯಾನು ದೇಶನ ಉದ್ಧಾರ ಮಲ್ಪೆ ಅಂದ್ ಬಣ್ಣಾಯ ಉಲ್ಲೇನ ಅಂಚಿತ್ ನಾಯ ಏರು ಉಲ್ಲೆ ಪಂಡದ ಆಯಾನು ಒಂಜಿ ಗೆಲ್ಪಾದ ಕನಲೆ. ನಮಲ ಎಡ್ಡೆಪ್ಪ, ನಮ್ಮ ಭವಿಷ್ಯಲ ಎಡ್ಡೆ ಆಪುಂಡು, ನಮ್ಮ ದೇಶಲ ಎಡ್ಡೆ ಆಪುಂಡು. ಅಂದ ಅಪಗ ನಮ್ಮ ಹಕ್ಕನ್ನು ನಮ್ಮ ಬುಕ್ಕೊರೆಗ್ ಮಾರ್ಯರ ಬಲ್ಲಿ ಅವು ಸ್ವಯಾರ್ಜಿತವಾದ ಬೋಡು ನಮ್ಮ ಇಟ್ಟು ನಿಘಂಟುಡು ಬೋಡು ಪನ್ಪುನದಟ್ಟುಗು ಮಾತಾ ಜನಕುಲು ದೆನ್ನೊಂಜಿ ಆಲೋಚನೆ ಮಲ್ಪುಲೆ ಎಂದು ಪನೊಂದು ಇಂತ ಸಭೆಯನ್ನು ಮುಗಿಪುಗ. ಯಾನು ಬೈಂದೂರ್ಗ್ ಪೋಯ್, ಪೋಯ್.